ಹಾಯ್ ಗುಡ್ ಮಾರ್ನಿಂಗ್ ಮಾತರಿಕ್ಲಾ ಇನಿಯನ ಕಾಂಡೆನೆ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಇನಿ ಕಾಂಡೆ ಇನಿ ಏನೆನ್ನ ಒಂಜಿ ಕೆಲಸ ಪೂರ ಏನೋ ಉಂಡು ಡೈಲಿ ರುಟೀನ್ದ ಅವೆನ್ನಿಗಲುಂಟು ಶೇರ್ ಮಲ್ಪುವೆ ಅಂಚನೆ ಬೊಕ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಚೆಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತೂರ್ಚನೆ ಇನಿ ಎಂಕಲ್ಲ ಈಗ ಗೌರಿ ಇನ್ಲೆ ತುಂಬೈದತೆ ಎಂಕುಲು ಗೌರಿ ಕಂದತೆ ಅಂಚ ಐತ ಬಗ್ಗೆ ಒಂಚೂರು ನಿಗಲೊಟ್ಟುಗು ಶೇರ್ ಮಲ್ಪಗ ಬಂದು ನನ್ನ ಕಾಂಡೆ ಏರ್ ಕಟ್ಟುನು ಬೊಕ ಏರ್ ದೆರಂ ಬರ್ಪಿನಿ ಅಂಚ ಪೂರ ಕಾಂಡೆ ಕಟ್ಟುನು ಪೂರ ಮೇರೆ ಬಂಡ ಮೆನ್ನ ಡ್ಯೂಟಿ ಪೋಡು ದುಂಬು ಪೂರ ಕೆಲಸ ಮಲ್ಪೆರ್ ಅಡ್ದ ಬೊಕ ಮಧ್ಯಾಹ್ನ ಬೊಕ ಐಕ್ ನೆರೆಲ್ ಕಟ್ಟುದು ಬಾಜಲ್ ಪೂರ ದೀದ್ ಬಯ್ಯಕ್ ಇದಕ್ ಪೂರ ಏನ್ ಕಟ್ಟುವೆ ಅವೆನ್ ಎಂಚ ಪೂರ ಮಲ್ಪ ಬಂದಿಗೆ ಶೇರ್ ಮಲ್ಪೆ ಎಂಕ್ ಕೆಲಸ ಪೂರ ಬೇಗ ಬೇಗ ಆವೊಡು ಕಾಂಡೆ ಫಸ್ಟ್ ಪೂರ ಕಜ ಪೂರ ಅಡ್ತೊನ್ನು ನಾನು ಕಜ ಅಡ್ತದ್ ನೆಲ ಒರೆಸುದು ಬೊಕ ಕುಂಟರ್ತದು ಬೊಕದ ಬೇಲೆ ಪೂರ ಬೊಕ ಒಂಜೊಂಜೆ ಒಂಜೊಂಜೆ ಮಲ್ತೊಂದು ಪೋಪೆ ಕೈಪು ಲಾಸ್ಟ್ಗೆ ಮಲ್ಪುವೆ ಹೆಚ್ಚಾದ್ ಒಂದು ಪೂರ ಕೆಲಸ ಆಯ್ ಬೊಕ ಕೈಪ್ ಮಲ್ಪುನೆ ನಾನು ಈ ಪಲ ಬೇಗ ಬೋಡಿತ್ತನ ಅಗತ್ತಿತ್ತನ ಒಡಕ್ಲ ಪೋರಿತ್ತನ ಬೇಗ ಬೇಗ ಮಲ್ಪುವೆ ಅಂಚದಲ್ಲ ಇಜ್ಜಿಂದಾಂಡ ಫಸ್ಟ್ ಅಡ್ತದು ಒರೆಸುದು ಕುಂಟು ಪೂರ ಅರ್ದುದು ಅಂಚ ಏನು ಬೊಕ್ಕ ಕೈಪ್ ಮಲ್ಪುವೆ ಇತ್ತೆ ಏನು ಪಂಡ ಒರೊರೆನ್ ಬೈಯಡ್ಲ ಮೀದಾದ್ ಬೇಗ ಮೀದಿತ್ತೆಡ ಕುಂಟು ಅರ್ದುವೆ ಅಂಚ ಒರೊರೆ ಕುಂಟು ಅರ್ದೆರ್ ಇಪ್ಪುಜಿ ನೆಲ ಪೂರ ಒರೆಸುವೆ ಎಂಕ್ ಅಭ್ಯಾಸನೇ ಅದು ಗೊತ್ತುಂಡು ಕಾಂಡೆ ಇಂಚ ಬೇಗ ಮಲ್ತುದು ಬೊಕ ಅಂಚಿನ ಉಲ್ಲ ಎಂಕ್ ಹೆಲ್ತ್ ಪೂರ ಸರಿ ಇಜ್ಜಿಂದಾಂಡ ಇಪ್ಪಲ ಒರೆಯನ್ ಸರಿ ಇಜ್ಜಿ ಒಂಜಿ ದಿನ ನೆಲ ಒರೆಸಂದೆ ಕುಲ್ಲುವೆ ಅದು ಇಜ್ಜಿಂದಾಂಡ ಎಂಕ್ ಡೈಲಿ ನೆಲ ಒರೆಸೋಡು ಇಜ್ಜಿನ ಸಮಾಧಾನ ಆಪಿನಿ ಇಜ್ಜೆಂಕ್ ಬಣಕಲ್ಲಡೆರ್ಲ ಜೋಕುಲೆರ್ಲ ಇಜ್ಜರೆ ಕ್ಲೀನ್ ಇಪ್ಪುಂಡು ಮೂಲೆ ಕಾಂಡೆ ಅರ್ಕನ್ ನೀರು ಬಾಜಲ್ ಪೂರ ದೀದಾಂಡ್ ಇತ್ತೆ ಪಿದೆ ಕಟ್ಟುಂಡು ಕಾಂಡೆ ಪಿದೆ ಮೇರು ಕಟ್ಟುನು ಅಂಚದಿತ್ತೆ ದಿನ ಪೋಪಿರಲ್ಲೇನು ಗೌರಿ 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 ಒಳ್ಳೆ ಉಂಟು ಮಾತಾಡೋದು ನೆತ್ತ ಗೊಬ್ಬರ ಪೂರ ಕಲೆಯವರುಂಡು ಡೈಲಿ ಎಂಕುಲು ಕ್ಲೀನ್ ಮಲ್ಪುನು ಅಂಚ ಕಾಂಡೆ ಗೊಬ್ಬರ ಪೂರ ಮೇರೆಗೆ ಇಪ್ಪುವೆರ್ ಎಂಕುಲು ಕಂಜಿ ಇದಾಯ ಕಂದಿನಿ ಪಂಡ ಒಂದೇಕ್ ಗೊಬ್ಬರ ಒಗುಂದೆ ಹೆಚ್ಚಾದ್ ಕಂದಿನಿ ಬೊಕ ತೆಲಿ ಪೂರ ಒರಿ ಉಂಡತೆ ಅವು ಪೂರ ವೇಸ್ಟ್ ಆರೆ ಬಲ್ಲಿ ಬಂದು ಗಿಡಕ್ಕೆ ಪೂರ ಪಾಡ್ರೆ ಹಾಪುಂಡು ತರಕಾರಿಗೆ ಹಾಪುಂಡು ತಾರೆಗೆ ಹಾಪುಂಡು ಮಾತೆಕ್ಲ ಗೊಬ್ಬರ ಪಾಡ್ರೆ ಹಾಪುಂಡು ಬಂದು
ಅದಕ್ಕೆ ನೀರು ಪಡೆದು ಕ್ಲೀನ್ ಮಲ್ಪನು. ಎಂಕುಲು ಅರೆಗುಲಡು ತುಂಟರು ಪೂರ ಮಲ್ತಿದ್ದತೆ ಅವೆನಿತ್ತೆ ಕಂತದು ಅಂತ ಕಿರಂಗಿಗೆ ಬಾಡ್ರಂದು ಕಂಡ್ರ ಪೊಪ್ಪಿ ನೀರು ಬೇರಪ್ಪ ಒಟ್ಟದು ಮೂಲು ರಾಶಿ ಮಲ್ತಿದ್ದಿತ್ತ ಹಾಕಿತ್ತು ಪೂರ ಕವರ್ ಮಲ್ತ ಚಂಡೆ ಅಂದಿಲ್ಕಕ್ಕ ಇತ್ತೆ ಮರಾಣಿ ಗೇದಿನ ಪಾಡ್ರೆ ನೆನಪೋತು ಒಂಚೂರು ಮತ್ತಲ್ಲ ಮೂಲು ಪೂರ ಮುದ್ದೆಲ್ಲಿ ಪಾಡ್ತೀನಿ ಒಂದು ಯಾನೆ ಪಾಡ್ತೀನಿ ಅವೆ ನೆಟೆ ಬರ್ಪಿನರಟ ಬಂಗುಡೆಲಾಗೆ ತೊಂಡೆಯನ್ನು 10 ಬಂಗುಡೆ ಉಂಡು ಗಿಂಜ ಸೈಜ್ದ ಐಕೆ ಮಸಾಲ ರೆಡಿ ಮಲ್ಪುಗ ಮಂಜಲು ಓಮ ಜೀರಿಗೆ ಮೆತ್ತೆ ಕೊತ್ತಂಬರಿ ಮುಂಚಿ ಎಡ್ಡೆ ಮುಂಚಿ ಬೆಳ್ಳುಳ್ಳಿ ತಾರಾಯಿ ಈತ್ ಮಸಾಲ ಪುರಗೆ ತೊಂದೆ ಅಂಚನೆ ಎಣ್ಣೆಗೆ ಪುಳಿಗೆ ಎಸಳು ಪುಳಿ ಬರ್ಪುಂಡತೆ ಒಂಟೆ ಪುಳಿ ಅವನ್ ನೀರಡು ಪಾಡದು ಸುರುಟೆ ನನ್ನೆತ್ತು ದೀತೆ ಅವನ್ ಸರಿ ಬೊತುಲೋಡು ಅತ ನಮಗೆ ಕಡೆರೆಗೆ ಸುಲಭ ಹಾಪುಂಡು ಒಂದಿನ ಪೂರ ಪಾಡದು ಕಡೆರೆ ಖಾಲಿ ನೀರು ಮಾತ್ರ ಅತ್ತ ಒಂದೇನು ಯಾನು ಮಿಕ್ಸಿ ಜಾರ್ ಪಾಡೊಂದೆ ಅಂಚನೆ ಒಂಜಿ ಟೊಮೆಟೊ ಪಾಡೊಂದೆ ಟೊಮೆಟೊ ಪಾಂಡ ಕಲ್ಲರ್ ಶೋಕ್ ಬರ್ಪುಂಡು ಪುಲಿ ಲೆಡ್ಡೆ ಹಾಪುಂಡು ಪುಲಿ ತಗತಿಜ್ಜಿ ಅವು ಪುಲಿ ಪಾಡ್ದೇನು ರೀತಿ ಗ್ರೈಂಡ್ ಮಲ್ತದು ಒಂದು ಬಿಸಲೆಟ್ ಪಾಡ್ದಿತ್ತೆ ರುಚಿಗೆ ಬೋಡನೆತ್ತು ಉಪ್ಪು ಒಂದು ಚುಚ್ಚೂರು ತೋಜಂದಿಲ್ಲ ರೆಸಿಪಿ ಮಸ್ಸರಿ ತೋಜಾತೆ ಮೀನ್ಲ ಮಲ್ತದ್ದು ರೆಡಿ ಮಲ್ತದ್ದು ದೀತೇನೆ ಒಂಚೂರು ನೀರ್ಲ ಪಾಡ್ದಿಯೇ ಇತ್ತು ಅರೆಪು ಕೊದ್ದೊಂದುಂಡು ಈ ಅರೆಪು ಕೊದ್ದೆನಾಗ ಶುಂಠಿ ಒಂದು ನೀರುಳ್ಳಿ ಬಗ ಕಾಯಿ ಮುಂಚಿ ಅವಳ ಕುತ್ಪಾಡೋಡು ಸರಿ ಇವಾಗ ಕುದಿ ಬತ್ತಿನೇ ಮೀನು ಪಾಡ್ರೇಕು ರೆಸಿಪಿ ಪಾಡ್ದೆ ಅಂಡ ಹೊಸ ವಿವರ್ಸ್ ಇರಲಿ ಇತ್ತೇರಂದ ಒಂಟ ಪುಲಿತ ತೂತು ಜರಂದು ಏನು ಕೂಡ ಶೇರ್ ಮಾಡ್ತೀನಿ ಬ್ಲಾಗ್ಡು ಡೀಟೇಲ್ ಅದು ಪನೊಂದಿಚ್ಚಿ ಇಂಚಿನ ಮೇಲೆ ತೋಚಂದುಲ್ಲ ಅರೆಪು ಕೊದ್ದೊಂದುಂಡು ಇತ್ತೆ ಮೀನು ಪಾಡೋಡು ನೀರು ಚೂರು ಉಂಡತೆ ಪೂರ ಪುಂಟುದು ಪಾಡೋಡು ಬಂಗುಡೆ ಗಸಿ ಮಲ್ಪುಂಡು ಅಂಚ ಅಂತೆ ದಪ್ಪ ದಪ್ಪನ ರಸ ಮೂಡು ಬಕ್ಕ ಲಾಯ್ಕ್ ಹಾಪುಂಡು ಒಣಸಗ್ಲ ಲಾಯ್ಕ್ ಹಾಪುಂಡು ಒಂದು ಪುಲಿ ತಾರೆ ಪೆಡ್ಡೆ ಬೊಕ ನಮಕ್ ಜೀವಗು ಹೀಟ್ ಹತ್ತುಂಡು ಮಸ್ತ್ ತಂಡ ಅಂಚದು ಎಡ್ಡೆ ಪುಲಿ ಉಂದು ನಿಕಲೆಗ್ಲ ತಿಕ್ಕಂಡ ಇಪ್ಪಲ ಯೂಸ್ ಮಲ್ಪುಲಿ ಒಂದಕ್ಕೆ ತಿತ್ತಿತ್ತೇನೆ ಬಂಗುಡೆ ಅವೆನ್ನ ಪಾಡುಂಡೆನ ಇತ್ತಲೆ ಸರಿ ಕೊದ್ದಿನ ರೆಡಿ ಆಂಡೆನ್ನ ಬಂಗುಡೆ ಗಸಿಲ ಎನ್ನ ಮೀಂದಕಾಯಿ ಪೂರ ರೆಡಿ ಆಂಡೆ ನಾನು ಡಡ್ಡ ಒಣಸ್ ಮಲ್ಪುನು ಒಂದು ಬ್ಲಾಗ್ ಏನಿಡಿಗೆ ಎಂಡ್ ಮಲ್ತೊಂದು ನೆಕ್ಸ್ಟ್ ಬ್ಲಾಗ್ ತಿಕ್ವೆ ಓಕೆ ಬಾಯ್.